ನಮಸ್ಕಾರ. ಕಾಂಟೆಂಟ್ ಕುಕ್ ಪರವಾದ ತುಳುನಾಡ್ತ ಮಾತೆರೆಗಳ ನಮ್ಮ ಉಡಲ್ದಿನ ಸೊಲ್ಮೆಲ ಇಂಥ ಅಟ್ಟಿಲು ಊರ್ದ ಗಸಿ ಸುಮಾರು 2.5 ವರ್ಷ ದುಂಬು ಯಾನ್ ಈ ಚಾನಲ್ ಶುರು ಮಲ್ತಿನಪ್ಪಗ ಸುರುತ್ತ ವಿಡಿಯೋ ಶೂಟ್ ಮಲ್ದಿನ ಪಂಡ ಕೋರಿ ಗಸಿತ್ತ ಆ ಫಾಮ್ದ ಕೋರಿತ ಗಸಿ ಆದಿತ್ತಂಡ ಕೋರಿ ರೊಟ್ಟಿ ಎನ್ನ ಇಷ್ಟೇ ಇತ್ತಿನ ಅಟ್ಟಿಲೇಡೆ ಸುರುತ್ತ ಸ್ಥಾನೋಡು ಬರ್ಪುಂಡು ಸುರುಕ್ಕ ಅದು ಒಂದು ಮಲ್ಪೆರೆ ಬೋಡುಪ್ಪನ ಸಾಮಾನ್ಯನ ಬಗ್ಗೆ ನಮ್ತೀರಿ ಹೆಂಗ ಇನಿ ನಮ್ಮ ಸುಮಾರು ಊರ್ದ ಕೋರಿಲೇನ ಕರವಾದ ಐಟೆ 2.5 ಕಿಲೋ ತಾತ್ ಚರ್ಮದೊಟ್ಟಿತ್ನ ಮಾಸ ಈ ಅಟ್ಟಿಲಿಗೆ ಗಲಸೊಂದಿಲ್ಲ. ಈ ಅಟ್ಟಿಲು ಪುಡಿ ಮಸಾಲೆ ಪಂಡ ಒಂದು ಮಾತ್ರ ಒಂಜಿಯಲ್ಲಿ ಚೆಂಚೆಡ್ 10 ನಾತ ಮಂಜಲ್ ಮಸಾಲೆಗೆ ಅರ್ಧ ಎಲ್ಲಿ ಚೆಂಚೆಡ್ 10 ನಾತ ಮೆತ್ತೆ 2 ಮಲ್ಲ ಚೆಂಚೆಡ್ 10 ನಾತ ಬೀರ್ದರಿ ಆಜಿ ಮಲ್ಲ ಚೆಂಚೆಡ್ 10 ನಾತ ಕೊತ್ತಂಬರಿ ಬೀಜ ರೆಡಿಯಲ್ಲಿ ಚೆಂಚೆಡ್ 10 ನಾತ ಎಡೆ ಮುಂಚಿ ಗೆಂತದು ನಮ್ಮ ನಲ್ಪ ಬ್ಯಾಡ್ಗೆ ಮುಂಚಿ ಗಲಸಂದಿಲ್ಲ ಒಂಜಿ ಮಲ್ಲ ತಾರಾಯನ ಪೆರೆದೇವನ್ಲೆ ಕಾಲ ಅಂಶದಾತ ಮಸಾಲೆ ಕಡೆವನಗ ಆಂಚನೆ ಮುಕ್ಕಾಲ ಅಂಶದಾತ ಪೇರ್ದೆಪ್ಪನಗ ಸಾಸಮಿ ಒಗ್ಗರಣೆಗೆ ಮಾತ್ರ ರೆಡ್ಡಿಯಲ್ಲಿ ಚೆಂಚೆಡ್ 10 ನಾತ ಒಂಜಿ ಮಲ್ಲ ಚೆಂಚೆಡ್ 10 ನಾತ ಬೇಯಿಸೊಪ್ಪು ಒಂಜಿ ಬೆಳ್ಳುಳ್ಳಿನ ಚೂರಿ ಸೊಲ್ತೀವನ್ಲೆ ಅರ್ಧ ಒಗ್ಗರಣೆಗೆ ಅರ್ಧ ಮಸಾಲೆಗೆ ಐನ ನೀರುಳ್ಳಿನ ಸಣ್ಣ ಮುರ್ದಿವನ್ಲೆ ಒಂತೆ ಮಸಾಲೆ ಗಲಸುವ ಕಾಲು ಕಟ್ಟದಾತ ಕೊತ್ತಂಬರಿ ತೊಪ್ಪು ಗಸಿ ತಾಯ ರಾವನಗ ಮಿತ್ತಡ ಬಿರ್ಕೆರ್ ಬೋಡಾಪಣ ಒಂಜಿಲಿ ಚೆಂಚೆಡ್ 10 ನಾತ ಪುಣ್ಕೆದ ಪುಲಿ ಉಪ್ಪು ರುಚಿಕ್ ತಕ್ಕ ಮಸಾಲೆ ಪತ್ಪನಗ ಅಂಚನೆ ಒಗ್ಗರಣೆಗೆ ನಮಕ್ ಇನಿ ತಾರಾದ ಎಣ್ಣೆ ಬೋಡಾಪುಂಡು ಇತ್ತೆ ತಾರಾದ ಪೇರ್ ದೆಪ್ಪೆರೆ ಇಂಚಿನ ಬ್ಲೆಂಡರ್ ಜಾರಡ ತಾರಾದ ಪೂದೆ ತನಲ ಇತ್ತೆ ಬೋಡುಪುನಾತ ನೀರು ಗಲಸದ ತಾರಾಯ ತನ್ನ ಸತ್ವ ಬುಡ ಮುಟ್ಟ ಮಿಕ್ಸಿ ರನ್ ಮಲ್ಪ್ಲೆ ಒಂಜಿ ಬಾಜಂದ ಮಿತ್ತ ಆರ್ಪೆದೀಲೆ ತಾರಾಯದ ಪೇರ್ ಮೈಪ್ಲೆ ಕೈಟ್ ಪುಂಟದು ಪೇರ್ ದೆಪ್ಲೆ ಭಾರಿ ಸುಲಭಂಡ ಇನಿ ನಮ್ಮ ದಪ್ಪ ಪೇರ್ಲದೆತ್ತಿ ಒಂದ ಅಂಚನೆ ಕುಜಂಟನ ಪುಂಟದ ತೆಲ್ಪು ಪೇರ್ಲದೆತ್ತಿ ಒಂದ ಇತ್ತೆ ಮಸಾಲೆನ ಪೊತ್ಪೊಂಗ ಆಯ್ಕೆ ಬೊಡಾದ ಇಂಚಿನ ಒಂಜಿ ಬಣಲೆ ತುಡ್ದಿಲೆ ಇತ್ತೆ ಬಣಲೆಗೊಂತ ಬೆಚ್ಚ ಮುಟ್ಟನಗ ಬ್ಯಾಡ್ಗೆ ಮುಂಚಿ ಪಾಡ್ದ ಲಾಯ್ಕ್ ಪೊತ್ಪುಲೆ ಮುರಂದ ವಿಡಿಯೋಡ್ ಪಂಡಿಲಕ್ಕನೆ ಮರಿಯಲ್ದ ಬ್ಯಾಡ್ಗೆ ಮುಂಚಿ ಕುರ್ತೆಲತೆ ಐಕ್ ನಮ್ಮದಾದ ಮಲ್ತೊಂದ ಪಂಡ ನಮ್ಮ ದೆಕ್ಕದ ಪೊತ್ಪೊಂದುಲ್ಲ ಅಂಚಾದ ಪೊತ್ಪೆರೆ ಜಾಸ್ತಿ ಪುರ್ತು ಬೋಡಾಪುಣ ಇತ್ತೆ ಬ್ಯಾಡ್ಗೆ ಮುಂಚಿತ ಪಸೆತಾಂಶ ಆಜಿದ್ದನತೆ ಇತ್ತೆ ಬ್ಯಾತೆ ಮಸಾಲೆ ಪಾಡೋಲಿ ಸುರುಕ್ ಮೆತ್ತೆ ನಮ್ಮ ಏತ್ ಪಾಡೊಂದುಲ್ಲ ಪಂಡತ್ತುದು ಅಂದಾಜಿ ಮಲ್ತೊನ್ಲೆ ಅಂಚನೆ ಎಡೆ ಮುಂಚಿ ಪಾಡ್ಲೆ ಕೊತ್ತಂಬರಿ ಬೀಜ ಬಕ್ಕ ಬೀರ್ದರಿ ಇತ್ತೆ ಪೂರ ಸಾಮಾನ್ಯನ ಒಂತೆ ಪೊರ್ತು ಲಾಯ್ಕ್ ಪೊತ್ಪುಲೆ ಇತ್ತೆ ಮಸಾಲೆದ ಕಮ್ಮೆನ ಅಟ್ಟಿಲ್ ಕೌನೆಡ್ ಲಾಯ್ ಘಮ ಘಮ ಬನ್ನಗ ಬಣಲೆನ ಜಾವಲೆ ಅಂಚನೆ ಹೊತ್ತೆ ಚಪ್ಪೆರ ಬಿಡ್ಲೆ ಇತ್ತೆ ಮಸಾಲೆ ಚಪ್ಪೆ ಬಕ್ಕ ಕಡೆಗತ್ತೆ ಆಯ್ಕೆ ಬೊಡಾದು ಇಂಚಿನ ಒಂಜಿ ಬ್ಲೆಂಡರ್ ಜಾರ್ದೆತ್ತೊನ್ಲೆ ಐಟೆ ಲಾಯ್ಕ್ ಪೊತ್ತು ದೀತಿನ ಚಿತ್ತಿನ ಮಸಾಲೆನ ಪಾಡಪೊಲೆ ಇತ್ತೆ ಚೂರ್ಲಾ ನೀರು ಗಲಸಂದೆ ಮಿಕ್ಸಿ ಚಾಲ್ ಮಲ್ತದ ಪುಡಿ ಮಲ್ಪ್ಲೆ ಈ ಪೊರ್ತುಡು ಪುಡಿ ಸಣ್ಣ ಆದಿತ್ಯ ಜಿಡ ಮಲ್ಲೇಜಿ ಇತ್ತೆ ಅವೇ ಬಣಲೆನ ಕುಡಾರ ತೋಟದೇಲೆ ದೇಕದೀಪಿನಾಗತೀಜಿ ಬಣಲೆಗೊಂತೆ ಬೆಚ್ಚ ಮಟ್ಟನಗ ಒಂತೆ ತಾರಾದ ಎಣ್ಣೆ ಮೈಪ್ಲೆ ಇತ್ತೆ ಎಣ್ಣೆ ಕಾಯೊಂದು ಬನ್ನಗ ಅರ್ಧದಾತ ಬೆಳ್ಳುಳ್ಳಿ ಪಾಡ್ಲೆ ಒರಿದ್ನ ಅರ್ಧ ಒಗ್ಗರಣೆ ಬೋಡಾಪುಣ ಅಂಚನೆ ಒಂತೆ ನೀರುಳ್ಳಿ ಇತ್ತೆ ಪಾಡ್ಲೆ ಒಂತೆ ಒಗ್ಗರಣೆ ಬೋಡಾಪುಂಡು ಇತ್ತೆ ಒಂತೆ ಪೊರ್ತು ಲಾಯ್ಕ್ ಮಕ್ಲೆ ನೀರುಳ್ಳಿನ ಒಂತೆ ಬೇಗ ಬಾಡಾವೆರೆ ಸಲುವಾದ ಒಂತೆ ಉಪ್ಪಿರ್ಕ್ಲೆ ಆಂಚನೆ ಲಾಯ್ಕ್ ಮಕ್ಲೆ ಇತ್ತೆ ನೀರುಳ್ಳಿ ಲಾಯ್ಕ್ ಬಾಡ್ದನತೆ ನನ್ನ ಸ್ಟವ್ ಬಂದ್ ಮಲ್ಪ್ಲೆ ಅಂಚನೆ ಒಂತೆ ಪೊರ್ತು ಚಪ್ಪಾರ ಬಿಡ್ಲೆ
ಇತ್ತೆ ಒಂತೆದು ಮಸಾಲೆ ಪುಡಿ ಮಲ್ದೀತಿ ನಂಚಿತ್ತಿನ ಬ್ಲೆಂಡರ್ ಜಾರಿಗೆ ಈ ನೀರುಳ್ಳಿನ ಪಾಡ್ಲೆ. ಇತ್ತೆ ಕಡೆ ಬೇರೆ ಪಸೆ ಬೋಡತ್ತೆ ಆಯ್ಕೆ ತೆಲ್ಪು ತಾರಾದ ಪೇರುಂಡತ್ತೆ ಅವಿನ ಗಲಸ್ಲೆ. ಇತ್ತೆ ಕಡೆ ಬೇರೆ ಏತ್ ಬೋರ್ಡ್ ಆತ ತೆಲ್ಪು ತಾರಾದ ಪೇರ್ನ ಗಲಸದ ಏನಮನ ಸಣ್ಣ ಕಡೆಲೆ. ಇತ್ತೆ ಅರ್ಧದಾತ ಮಸಾಲೆನ ಕುಡಂಜಿ ತಟ್ಟೆಡೆ ದೆತ್ತಿ ಒನ್ಲೆ ದಾಯ ಪಂಡ ಒಂದು ನಮಕ್ ಬಕ್ಕ ಕೋರಿ ಬೇಪಾವನಗ ಬೋರ್ಡ್ ಆಪುಂಡು. ಇತ್ತೆ ತಾರಾಯ ಪೊತ್ಪರೆ ಅವೇ ನೀರುಳ್ಳಿ ಪೊತ್ತುದ್ನ ಬಣಲೆನೆ ದೆತೊನ್ಲೆ ದೆಕ್ ದೀಪಿನ ಅಗತೆಜ್ಜಿ. ಇತ್ತೆ ಮುಕ್ಕಾಲು ಅಂಶದಾತ ಪಿರಿದಿತ್ನ ತಾರಾಯ ನಮ್ಮ ಮಸಾಲೆಗಾದ ಒರ್ಪದಿದಿತ್ತತೆ ಅವೇನು ಇತ್ತೆ ಪೊತ್ಪ್ಲೆ. ಇತ್ತೆ ತಾರಾಯ್ದ ಮಿತ್ತ ಹದಾ ಕಂದ ಬಣ್ಣ ಬನ್ನಗ ಸ್ಟವ್ ಬಂದ್ ಮಲ್ತದ ಅರೆಪ್ ಇತ್ತಿನ ಜಾರಿಗೆ ಪಾಡ್ಲೆ. ಇತ್ತೆ ಒಂದಿನ ಕಡೆ ಬೇರೆಲ್ಲ ಪಸೆ ತಮಷ ಬೋಡತ್ತೆ ಐಕ್ ತೆಲ್ಪು ತಾರಾಯ್ದ ಪೇರ್ ಗಲಸ್ಲೆ. ಇತ್ತೆ ಕಡೆ ಬೇರೆ ಈತ್ ತೆಲ್ಪು ತಾರಾಯ್ದ ಪೇರ್ ಬೋಡು ಆತವೇನ ಗಲಸದ ಏನಮನ ಸಣ್ಣ ಕಡೆಲೆ. ಗಸಿ ಮಲ್ಪೆರೆ ಇಂಚಿನ ಒಂಜಿ ಮಲ್ಲ ಬಣಲೆ ತುಡ್ದಿಲೆ. ಬಣಲೆಗೊಂತ ಬೆಚ್ಚ ಮುಟ್ಟ ನಗ ಸರಾಗ ತಾರಾಯ್ದೆಣ್ಣೆ ಮೈಪ್ಲೆ. ಎಣ್ಣೆ ಕಾಯಂದು ಬನ್ನಗ ಸಾಸಮಿ ಪಾಡ್ಲೆ. ಇತ್ತೆ ಸಾಸಮಿ ಪಟಪಟ ಪುಡವನಗ ಒರಿದ್ನ ಬೆಳ್ಳುಳ್ಳಿ ಪಾಡ್ಲೆ. ಇತ್ತೆ ಒರಿದ್ನ ಸಣ್ಣ ಮೂರ್ದಿತ್ತಿನ ಚಿತ್ನ ನೀರುಳ್ಳಿ ಪಾಡ್ಲೆ. ನೀರುಳ್ಳಿನಂತ ಬೇಗ ಬಾಡಾವೆರೆ ಸುಲವಾದವಂತ ಒಬ್ಬೆರ್ಕಲೆ ಆಂಚನೆ ಲಾಯ್ಕ ಮಕ್ಳೆ. ಇತ್ತೆ ಬೇಸಪ್ಪಾಡ್ದ ಮಕ್ಳೆ. ಇತ್ತೆ ನೀರುಳ್ಳಿ ಬಾಡೊಂದು ಬನ್ನಗ ಮಂಜಲ್ ಪಾಡ್ದ ಲಾಯ್ಕ್ ಮಿಕ್ಸ್ ಮಲ್ಪ್ಲೆ. ಇತ್ತೆ ಕರ್ವಾದ್ನ ಉರ್ದ ಕೂರ್ದ ತುಂಡುಲೇನು ಪಾಡ್ಲೆ. ಬಕ್ಕ ನೀರುಳ್ಳಿ ದೊಟ್ಟು ಲಾಯ್ಕ್ ಮಿಕ್ಸ್ ಮಲ್ಪ್ಲೆ. ಇತ್ತೆ ಪುಣ್ಕೆದ ಪುಲಿತ ನೀರು ಮೈಪ್ಲೆ. ಇತ್ತೆ ನಮ್ಮ ಮಸಾಲೆ ದೆತ್ತಿ ಒಂದು ನೆನಪುಂಡೆ ತಾರಾಯ್ ಪಾಡ್ದ ಕಡೆ ಹೊಡ್ದುಂಬು ಆ ಮಸಾಲೆ ನಿತ್ತೆ ಪಾಡ್ಲೆ. ಇತ್ತೆ ಕೋರಿನ ಮಸಾಲೆ ದೊಟ್ಟು ಲಾಯ್ಕ್ ಮಿಕ್ಸ್ ಮಲ್ಪ್ಲೆ. ಇತ್ತೆ ಮಸಾಲೆ ಇತ್ನ ತಟ್ಟೆನ ತುರ ಪೆರೆಗೆ ನೀರು ಗಲಸನು ಬೊಡ್ಚಿ ತೆಲ್ಪು ತಾರಾಯ್ದ ಪೇರ್ ಗಲಸ್ಲೆ ಬಕ ಅವೆಲ್ಲ ಮುಲ್ಪ ಪಡ್ಲೆ. ಇತ್ತೆ ಬೋಡುಪನಾಥ ಉಪ್ಪಾಡ್ದ ಲಾಯ್ಕ್ ಮಿಕ್ಸ್ ಮಲ್ಪ್ಲೆ. ಇತ್ತೆ ಮುಚ್ಚಲ ಪಾಡ್ದ ಹದಾ ತೋಟು 25 ನಿಮಿಷ ಬೇಪಲೆ. ಸುಮಾರು 25 ನಿಮಿಷ ಬಕ್ಕ ಮುಚ್ಚಲ ದೆಪ್ಪಲೆ. ಇತ್ತೆ ಕೋರಿ ಬೇಯ್ತುಪ್ಪಂದು ದಾಯಪಂಡ ಊರ್ದ ಕೋರಿ ಬೇಯರೆ ಜಾಸ್ತಿ ಹೊತ್ತು ಬೋಡತ್ತೆ. ಇತ್ತೆ ತಾರಾಯ ದೊಟ್ಟು ಕಡೆ ದಿನ ಮಸಾಲೆ ಉಂಡತ್ತೆ ಅವೇನಿ ಇತ್ತೆ ಪಾಡ್ಲೆ. ಒಂದೆರಡು ದುಂಪಾಡ್ದನ ಮಸಾಲೆ ತಾರಾಯ ಉಪ್ಪಂದಿನ ಮುಳ್ಪಲ ಅಂಚನೆ ಜಾರನ ತುರ ಪೇರೆಗೆ ನೀರು ಗಲಸುನಿ ಅತ್ತ ತೆಲ್ಪು ತಾರಾಯ್ದ ಪೇರ್ ಗಲಸುನಿ ಬಕ್ಕ ಮುಲ್ಪ ಮೈಪ್ಲೆ. ಇತ್ತೆ ಅರೆಪುದ ಪಜ್ಜಿ ಮುರಿ ಪೋಡಾಂಡ ಕುಡ ಮುಚ್ಚಲ ಪಾಡ್ದ ಹದಾ ತೊಟ್ಟು 10 ನಿಮಿಷ ಬೇಪಲೆ. ಸುಮಾರು 10 ನಿಮಿಷ ಆಯ್ ಬಕ್ಕ ಮುಚ್ಚಲ ದೆಪ್ಪಲೆ. ಈ ಪೊರ್ತುಡು ಮಾತ್ರ ಕೋರಿ ಲಾಯ್ಕ್ ಬೈತುಪ್ಪು. ಇತ್ತೆ ದಪ್ಪ ತಾರಾಯ್ದ ಪೇರುಂಡತೆ ಅವೇನು ಇತ್ತೆ ಮೈಪ್ಲೆ. ಆಂಚನೆ ಸಣ್ಣ ಮೂರ್ದೀತಿನ ಚಿತ್ತಿನ ಕೊತ್ತಂಬರಿ ತೊಪ್ಪಿರ್ಕ್ಲೆ. ಇತ್ತೆ ಲಾಯ್ಕ್ ಮಿಕ್ಸ್ ಮಲ್ಪ್ಲೆ. ಇತ್ತೆ ರುಚಿ ತೂದು ಬೋಡಿತ್ತಿನಲ್ಲಿ ಉಪ್ಪಾಡ್ದ ಲಾಯ್ಕ್ ಮಿಕ್ಸ್ ಮಲ್ಪ್ಲೆ.
त्यारेपु ಈ ನಮನಿ ಕುದ್ದೀರೆ ಸುರು ಅವನಗ ಸ್ಟವ್ ಬಂದ್ ಮಲ್ಪ್ಲೆ ಇಂಚಿನ ಕೊಡಲಾತ ರೆಸಿಪಿಕುಲೇನೆ ತುಳು ಬಾಸಡೆ ತೂವೇರೆ ಕಾವುಂಟೆನ್ ಕುಕ್ ಸಬ್ಸಾ ಮಲ್ಪನಗ ಬರಿಟಿ ಇತ್ತಿನ ಗಂಟಿದ ಚಿನ್ನೆನು ಒತ್ತರೆ ಮರಿಪೇಡೆ ನಿಕ್ಲೆ ಇಷ್ಟ ಏನಲ್ಲ ಲೈಕ್ ಲ ಮಲ್ಪ್ಲೆ ಸೊಲ್ಮೆಲ